ಹಾಯ್ ಎಲ್ಲರಿಗೂ. ಇವತ್ತು ನಾವು ಒಂದು ಮೆಹಂದಿ ಫಂಕ್ಷನ್ಗೆ ಹೋಗುತ್ತಿದ್ದೇವೆ. ಮೆಹಂದಿ ಫಂಕ್ಷನನ್ನು ಮದುಮಗನ ಮನೆಗೆ ಹತ್ತಿರವಿರುವ ಹಾಲಿನಲ್ಲಿ ಏರ್ಪಡಿಸಿದ್ದಾರೆ. ಗಾಡಿಯನ್ನು ಪಾರ್ಕ್ ಮಾಡಿ ನಾವೀಗ ಹಾಲಿಗೆ ಬಂದೆವು. ಇಲ್ಲಿ ಮೆಹಂದಿಯ ಕಾರ್ಯಕ್ರಮ ಶುರುವಾಗಿತ್ತು. ಹಾಲನ್ನು ತುಂಬ ಸುಂದರವಾಗಿ ಡೆಕೋರೇಷನ್ ಮಾಡಿದರು. ಎಂಟ್ರೆನ್ಸ್ನಲ್ಲಿ ಮೆಹಂದಿ ಸೆರೆಮನಿ ಆಫ್ ಗಣೇಶ್ ಅಂತ ಬೋರ್ಡನ್ನು ಹಾಕಿದ್ರು. ಮದುಮಗನ ಹೆಸರು ಗಣೇಶ್ ಅಂತ. ನಾವು ತುಳು ಭಾಷೆಯನ್ನು ಮಾತನಾಡುವ ಕಾರಣ ಇನ್ನು ಮುಂದಿನ ವಿಡಿಯೋ ತುಳು ಭಾಷೆಯಲ್ಲಿರುತ್ತದೆ. ಹಾಲಿನ ಒಳಗಡೆ ಬರುವಾಗ ಮಕ್ಕಳಿಗೆಲ್ಲ ಗೇಮ್ಸ್ ಎಲ್ಲ ಆಡಲು, ಆಟವನ್ನು ಆಡಲು ಎಲ್ಲ ಏರ್ಪಡಿಸಿದ್ರು. ನಿರೂಪಕರು ಈ ಕಾರ್ಯಕ್ರಮವನ್ನು ನಿರೂಪಿಸಿದ್ರು. ನಮ್ಮ ಗಣೇಶನ ಜೀವನ ಸಾಕ್ಷಾತ್ಕಾರ ಅವಳು ಪಡೆದು ಬತ್ತಿಂಚಿ ಬಿನ್ನೇರ್ನ ಆಶೀರ್ವಾದ ನಂಬಿಕೆ ದೀದು ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲು ಮತ್ತು ಕೇಳೋಡು ಬಂದು ಕೇಳಂದಲೆ. ಅಂಚನೆ ಎಲ್ಲ ನಡಪುನಂಚಿನ ಆ ಒಂಜಿ ಮದಿನಿಗಿದ ಮದುವೆದ ಒಂಜಿ ಲೇಸಲ್ಲ ಓಲೊಂಜಿ ನಿರ್ವಿಘ್ನವಾದ ನೆರೆವರಡು ಪಡೆದು ಸುರಕತ್ತ ಮಹಾಗಣಪತಿ ದುಂಬುತಿ ಒಂದು ನಟೊಂದು, ಅಂಚನೆ ಕೈತಂದ ಮಾ ಮಲ್ಲಶಕ್ತಿನಲ್ಲ ಅಂಚನೆ ಗುರುಗಿ ದೇಕನಕಲ ಆಶೀರ್ವಾದ ನಟೊಂದು ಎಲ್ಲ ನಡಪುನಂಚಿನ ಆ ಒಂಜಿ ಮದುವೆ ಮದುವೆದ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನಡೆಪದು ಪೊರ್ಲುಡು ನಡೆದದ್ದು ಪುಗರ್ತೆ ಪಟ್ಟಣ ಬಂದಿಗೆ ಏನಲ್ಲ ಪರಿಚಯ ಉಂಟು ನಿಗಳಿಗೆ. ಏನೋ ತೂತಾರೆ, ನಾನು ತೂತಾರ? ಹಾಂ, ತೂತೀರಾ? ತೂತಾರ ನಿಜ? ಓಕೆ, ಸುರುಕಾಗಿ ಇನ್ನೊಂದು ಪರಿಚಯ ಬಂದ್ಬೇಡ. ಅದಂದು ಎಂದಲ್ಲ ಪರ ಊರ್ದೇ ಅಂತೆ ಅನ್ನದೇ ಕಾಟಿಕೊಂಡದ ಮೂಜಿನ ಬ್ಲಾಕ್ ನಾರಾಯಣ ಗುರು ಭಜನ ಮಂದಿರದಲ್ಲಿ ಬಂದ್ಕೊಂಡು ಎನ್ನ ಪುತ್ರ ಚಂದ್ರಶೇಖರ್ ಶ್ರೀಯಾನ್ ಕಾಟಿಕೊಳ್ಳ ಅಂದು. ಕಲಾಂಜಲಿ ಬಂದಿರ ಈ ತಂಡನ ಕಟ್ಟದ 25 ವರ್ಷ ಮುಟ್ಟ ಡ್ಯಾನ್ಸ್ ಗ್ರೂಪ್ ನಡಪಯ. ಅಂಚನೆ 2017ಕ್ಕೆ ಬೆಂಗಳೂರದ ರವೀಂದ್ರ ಕಲಾಕ್ಷೇತ್ರ, 2017 ವಿಷಯಗಳು, ಬೆಂಗಳೂರದ ರವೀಂದ್ರ ಕಲಾಕ್ಷೇತ್ರಕ್ಕೆ ಅಖಿಲ ಕರ್ನಾಟಕ ಸಾಹಿತ್ಯ ಸಪ್ತಾಹ ಪನ್ಪುನ ಒಂಜಿ ಕಾರ್ಯಕ್ರಮ ನಡೆಪಲ್ಲಿ. ಸುರುತ ದಿನ 7 ದಿನದ ಸಪ್ತಾಹ ಪಂಡ 7 ದಿನ. 7 ದಿನದ ಕಾರ್ಯಕ್ರಮದ ಸುರುತ ದಿನ ಏನೋ ನಿಮ್ಮ ಎಂ ಸಿ ಮಲ್ಪೆರೆ. ಅಂಚ ಒಂಜಿ ಸಭಾ ಕಾರ್ಯಕ್ರಮ ಇಂಚ ಗೇಮ್ಸ್ ಬರೋದಾಲ ಜನ ಎಂ ಸಿ ಮಲ್ಪೆರೆ. ನಾನು ರವೀಂದ್ರ ಕಲಾಕ್ಷೇತ್ರ ಇದು ಬೆಂಗಳೂರು ಪುರ ಬೇಡ. ಅಂಚ 2017ಕ್ಕೆ ರವೀಂದ್ರ ಕಲಾಕ್ಷೇತ್ರ ಏನೊಂಜಿ 7 ದಿನದ ಅಖಿಲ ಕರ್ನಾಟಕ ಸಾಹಿತ್ಯ ಸಪ್ತಾಹ ಪನ್ಪಿನ ಕಾರ್ಯಕ್ರಮ ಸುರುತ ದಿನ ಏನನ್ನು ಕಾರ್ಯಕ್ರಮದ ಎಂ ಸಿ ಮಲ್ಪೆರೆ. ಅಂಚನೆ ಆನಿ ಪೋಯಿನ ಏನು ಒಂಜಿ ಎಂ ಸಿ ಮಂತು ಕೊರಿಯೆ ಅಗಲೆಗ್ ಮಸ್ತ್ ಖುಷಿ ಆಂಡ್. 7 ದಿನಕ್ಕೆ ಒಂಜಿ ದಿನ ನಾಟಕ, ಒಂಜಿ ದಿನ ಆಟ, ಒಂಜಿ ದಿನ ಡ್ಯಾನ್ಸ್, ಒಂಜಿ ದಿನ ಭಾಷಣ, ಇಂಚ ಒಂಜಿ ದಿನ ಕಾಮಿಡಿ ಶೋ ಇರ್ತದೆ. ಇಂಚ ಪೂರ ಕಾರ್ಯಕ್ರಮ ಇರ್ತದೆ. ಅಂಚ ಸುರು ಕಾಲು ಒಂಜಿ ದಿನ ಎಂ ಸಿಗೆ ಪೋಯಿನ ಏನನ್ನು ಮನದಾನಿ ಒಂಚೂರು ಉಂತ ಈ ಒಂಚೂರು ಉಂತೊಳಿಯ ಎಲ್ಲ ಒಂಚೂರು ಕಾರ್ಯಕ್ರಮ ಇರ್ತದೆ. ಎಲ್ಲದಕ್ಕೆ ಒಂಚೂರಿನ ಹೆಲ್ಪ್ ಕೊಡಿತ್ತು ಉಂತೊಳಿ. ಹಾಗೆ ಸರಿ ಎಲ್ಲ ಒಟ್ಟ ಒಂಜಿ ದಿನದ ಕಾರ್ಯಕ್ರಮ ಎಲ್ಲ ನಿಮ್ಮ ಕಾರ್ಯಕ್ರಮದ ಪೇಮೆಂಟ್ ಕೊಡ್ತೇವೆ ಅನ್ನು ಬರ. ಅಂಚ ಮನದಾನಿ ಒಂಜಿ ಕಾರ್ಯಕ್ರಮ ಮುಂತ ಇದೆ. ನಗದಾನದ್ದು ಭಾಷಣ ಕಾರ್ಯಕ್ರಮ. ಇದು ಬೋರ್ಡ್ ಎಟ್ಟೆ ಬಾತೇರಿ ತಿಳಿಪಾಯರು. ಇರ್ನೊಂಜಿ ಭಾಷಣ ಕರ್ತದೆ ಆಸೆ ಇದೆ. ಐಕೆ ಉಂತ ಪಾರ್ಟಿಸಿಪೇಟ್ ಮಾಡ್ಬೋರ. ಐಕೆ ಸರಿ ಬಂಡೆ ಆವು. ಭಾಷಣ ಪಂಡ ಖಾಲಿ ಭಾಷಣ ಅಂತ ವಾಸು ಭಾಷಣ ಚೀಟಿ ತೆಗೆದು ಬರ್ಪುಣ ಅಂಚಿನ ಭಾಷಣ. ಐದು ಎಂಚಿನ ಬರ್ಪುಣ ಅವೇನು ಪನ್ನಿಯರೆ ಪಂಡ ಅವಳು ಚೀಟು ಪಾಡ್ದು ಪೇರಪ್ಪುಲ. ಐದು ಎಂಜಿನ ಐತ ಬಗ್ಗೆ ಪನ್ನಿಯರೆ ನಮ್ಮ ಆಶು ಭಾಷಣ. ಅಂಚ ಐದು ಭಾಗವಹಿಸೆ. ಐದು ಭಾಗವಹಿಸಾಕ ಮನದಾನಿ ನಮ್ಮ ಈ ನಾಗಬ್ರಹ್ಮ ಕೋಡಿಗಲ್ ನಗಲ ಒಂಜಿ ಆಟ ಎತ್ತದು ಯಕ್ಷಗಾನ ನಡಬರ ನಡಬರೆತ್ತದು. ಆ ಯಕ್ಷಗಾನಗಳ ಒಂಜಿ ಕಲಾವಿದರನ್ನ ಒಂಜಿ ಶಾರ್ಟ್ ಆಡಿಯೋ ಐಕ ಪಂಡಿರ ಒಂಜಿ ಪಾತ್ರ ಮಲ್ಪುಲಿ ಐರಿಗೆ. ಯಾಕೆ ಯಕ್ಷಗಾನ ಎಲ್ಲ ಒಂಜಿ ತರಬೇತಿ ಪಡಿತೀನಿ. ನಮ್ಮ ಶಾರದಾ ಕಲಾರ್ಸ್ ಉರೋಸ್ಪುರ ನೆಟ್ ಯಕ್ಷಗಾನ ತರಬೇತಿ ಮತ್ತೊಂದು ಒಂದೇ ಸಮಯ ತರಕಾಲ ಮೇಲೆಲ್ಲ ಒಂಚೂರು ಪಾರ್ಟಿಸಿಪೇಟ್ ಮಲ್ತೊಂದಿನಿ. ಅಂಚದ ಪುನಗ ಯಕ್ಷಗಾನ ಪಾಠ ಮತ್ತೆ ಅಂಚನೆ ಐತ ನೆಕ್ಸ್ಟ್ ಒಂಜಿ ತುಮಕೂರು ಕನ್ನಡ ಒಂಜಿ ಕನ್ನಡ ನಾಟಕ ಇರ್ತದೆ. ಆ ಕನ್ನಡ ನಾಟಕದಲ್ಲಿ ಒಂಜಿ ಪಾತ್ರ ಬರೆಯಿರು. ಆ ಪಾತ್ರನ ಮತ್ತೆ I ಒಂಜಿ ಜೋಕ್ಲೆಗ್ ಒಂಜಿ ಜೋರೈನ ತಾಟಿದ ಸುರುಕು ಮಿತ್ತ್ ಒಂಜಿ ಪುದರ್ ಪನ್ನೆ. ಫಸ್ಟ್ ಬತ್ತಿ ನೀರದ ಸೊಗೇರ್ನ ಕೈಗೆ ಉಂಡು. ಹಾಂ, ಇರ್ನ ಕೈಟ್ 2 ರೂಪಾಯಿ, ಇರ್ನ ಕೈಟ್ 2 ರೂಪಾಯಿ, ಇರ್ನ ಕೈಟ್ 2 ರೂಪಾಯಿ, ಇರ್ನ ಕೈಟ್ 2 ರೂಪಾಯಿ. ಓಕೆ, ನಿಕ್ಕುಲು ಫಸ್ಟ್ ಬತ್ತಿನ ಮೂಜಿ ಜನ ಬುಡ್ದು ಬಾಕಿ 2 ರೂಪಾಯಿ. ಬೇಜಾರು ಮಲ್ಪೊಚ್ಚಿ, ಈಗ ನಡುವ ಗೇಮ್ ಉಂಡು. ಹಾಂ, ಈರ್ನ ಪೊಲೆ. ರೆಡಿಯಾ? ಗೇಮ್ ಮುಗಿದಿಜ್ಜಿ, ಇತ್ತೆ ಲಂಚನೆ. ರೆಡಿ, 1 2 3. ಐದುಗೆ ಸರಿ ಇತ್ತೆ ಪನ್ಪೆ. ರೆಡಿ, 3 2, ಯಾಕಡೆ ಲಗನೆ, 3 2 1 ಸ್ಟಾರ್ಟ್ ಪನ್ಪೆ. ಬೋರ್ಡು ಅವಾಗ ನಿಕುಲು ಪೋದು ಬತ್ತಿ ಬಕ್ಕ ಫಸ್ಟ್ ಸೆಕೆಂಡ್ ಕಂತಿನಕಲಿಗೆ ಮಾತ್ರ. ಕುಟುಂಬ ತರಡು ದರೆಗೆ ಇಜ್ಜಿ. ಸುದಕ್ಕೆ ಪನ್ಪೆ, ಏರ್ ಬರ್ಪೇರು ಏರ್ ಬರ್ಪೇರು ಗೊತ್ತಿಜ್ಜಿ. ಇತ್ತೆ ನಿಕುಲು ಕಾರಣ ಇಂಚಿನ ವಸ್ತು ಒಂಜಿ ಏತು ಒಂಜೇ ಒಂಜಿ ಒಂಜಿ ರಡ್ಡು ಮೂಜಿ ಕಣೇರಿಜ್ಜಿ. ಒಂಜಿ ಒಂಜೇ ಒಂಜಿ ಹೊಲ್ತು ಗುಜರ ಕಾಣ ಬಂತಜಿ. ರೆಡಿ, ತ್ರೀ ಬಂತಜಿ. ಓ, ರೆಡಿ, ತ್ರೀ ಬಂತು ಜನ ನಾಲ್ಕು ಪಕ್ಕದ ಹೋದ. ರೆಡಿ, ಒಂಜೇ ಒಂಜಿ ಬೋಲ್ದು ಗುಜಲ್. ಹಾ, 3 2 1 ಸ್ಟಾರ್ಟ್. ತಾಟಿ ಒಟ್ಟು ಜರರೆ ಪಾಪ ಜೋಗುಲೆಗೆ. ಕೊಡು ಗಾಡಿ. ಅಣ್ಣ, ರೆಡಿ ಜನ ಅಣ್ಣ. ಒಂಜಿ ಬೊಲ್ದು ಕುಜಲ್ ಒಟ್ಟಿಗೆ ಒಂಜಿ ಕಪ್ಪು ಕುಜಲ್ ಫ್ರೀ ಮಾನ್ಸೂನ್ ಆಫರ್. ಓಕೆ, ಜೋರಾಯಿನ ಒಂಜಿ ತಾಟಿ ಬೊಕ್ಕ ಈ ಜೋರ್ಲೆ ಗೊತ್ತುಕ. ತಿಂತಾರೆ. ಉಡದಿಂಜಿ ಸ್ವಲ್ಪ ಸಂದೇಹ ಮಲ್ತದಲ್ಲ. ಅಂಚನೆ ಈ ಒಂಜಿ ನಮ್ಮ ಮೇರ್ನ ಗಣೇಶ ಒಂಜಿ ಮದರಿಗೆ ಲೇಸುಂಡು. ಕೆಲವು ಜೋಕುಲು ಮತ್ತೊಂಜಿ ನಲಿಕೆ ನಲಿಪೆರೆ ರೆಡಿ ಆಗ್ತೇವೆ. ಅಂಚ ಆ ನಲಿಕೆ ಒಂಜಿ ನಲಿ ಬರ್ತದೆ. ಅಕಲ ಒಂಜಿ ಪೊರ್ಲು ತುಕ, ನಲಿಕೆದ ಪೊರ್ಲು ತುಕ. ಪದ್ಯದ ಮಿತ್ತು ಪದ್ಧತಿ ಒಂದು ನಮ್ಮ ಮನಸ್ಸಿಗೆ ಎಂದರೆ ಬರೋದಲ್ಲೇ. ವೇದಿಕೆ ಬಂದಿದ್ದು ನೀವು ಪದ್ಯ ಬರ್ತಾರೆ. ಚಂದನೆ ಅಲ್ಲಿನ ತೂಪುಂಡಿ ಪಿನ್ನಿರು ಬೈದಿನ ಕೋಜಿಟ್ಟು ತಿನ್ನನೆ ಪೋಪುಜೆ ಕಣ್ಣು ತಲತಲ ಚಂದನೆ ಅಲ್ಲಿನ ತೂಪುಂಡಿ ಕಾಜಿದ ಕಣ್ಣೋಟ ಸೋಜಿಗ ಪಾಟ ಎಣ್ಣೆಜಿದ ಕಣ್ಣಡು ನಲ್ಲಂಜಿನ ತಂದ ಬಪ್ಪುನ ಪೊರ್ಲುತುಯೇ ಎನ್ನಾಡೆಲ್ಲ ಬಿನ್ನಗ ಬಾರಿ ತಮ್ಮವ ಏ ಕತ್ತಲೆ ಕವಿನಿನ ಮುಗದ ಮಗಳು ಮೆಚ್ಚಿದ ಸಂಚಾರದ ಕಿನ್ನೆರು ಪಡಿನ ಗೌಜಿಗೆ ತಿನ್ನನೆ ಪೋಪುಜಿ ಕಣ್ಣು ತಳತಳ ಮುಂಚಂದನೆ ಅಲ್ಲಿನ ತೂಪುಂಡಿ. ಇಜ್ಜ ಬೊಕ ತೆಗೆಂಡಿಗೆ ಆ ಡ್ಯಾನ್ಸ್ ಹೋಗ ನಿಕುಲೆ ಮತ್ತೆ ನಿಕುಲೆ ಸೋಗಂತ ಬಣ್ಣ ಸರಿ ಯಾವಡಪ್ಪ ಇದೆ. ಈ ಹಾಲ್ದ ಉಲಾಯಿಡ್ ಮಾತೆಲ್ಲ ಕೂದರದ ನೆಟ್ಟು ಒಂಜಿ ಜನ ಅದೃಷ್ಟವಂತರು ಲೇರು ಎಂಚ ನಾಡುನು ಎಕಡೊಂಜಿ ಪಾಪ ಪಾರನಿ ಬಾಲ್ ಪಾದದಂಜಿ ಫಸ್ಟಿಗೆ ಸುರು ಮತ್ತು ದೊಡ್ಡಂಜಿ ಬತ್ತದಂಜಿ ಅದೃಷ್ಟವಂತರಾಯ. ಒಂದು ಪೋಡಿಗೆ ನಗಲ ಮಂಗೆ ನಡಿಪೋಗದಂತ ನಂದು ಪೆತ್ತು ಪಿಲಿ ನಡಿಪೋಗದಂತೆ. ಅಂಡ ಇತ್ತೆ ಬೈದಿನ ಹಾಲ್ದ ಉಲಾಯಿಡ್ ಒಂಜಿ ಅದೃಷ್ಟವಂತ ವ್ಯಕ್ತಿ ಉಲ್ಲೇರು. ಆ ವ್ಯಕ್ತಿ ನಾಡು ಎಂಚ ಬಂದಂಡ ಲಕ್ಕೊಚ್ಚಿ ನಿಗುರು ನಿಗುರು ಕುಲ್ದಿನ ಕುರ್ಸುದ ಅಡಿಟ್ ಒಂಜಿ ಚೀಟ್ ಬರ್ತದಿತ್ತೆ. ಕುರ್ಸುದ ಅಡಿಟ್ ಒಂಜಿ ಚೀಟ್ ಬರ್ತದಿತ್ತೆ. ಆ ಚೀಟಿಡ್ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಗಣೇಶ್ ಎಂದು ಬರೆದುಂಟು. ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಗಣೇಶ್ ಬಂದು ಬರೆದುಂಟು. ಆ ಚೀಟ್ ನಿನಗಂತ ಕೊರ್ದ ಒಂಜಿ ಪ್ರೈಸ್ ಬರ್ತ. ನಿಕುಲು ಕುಲ್ದಿನಂಚಿನ ಒಂಜಿ ಮಾತ್ರ ಪುನು. ಉಂಟಾ ಚಿಕ್ಕಜ ಉಪ್ಪಡ? ಅಲ್ಲೇ ದಿಕ್ಕದಲ್ಲೇ. ಆ ಕುರ್ಸುಡು ಏರ ಕುಲ್ದಾರ ಆ ಚೀಟ್ ಬತ್ತಪ್ಪಲೆ. ಕುಡ್ಸುಡಿ ಏರ್ಪುಲ್ಲೇರ ಅರ್ಚಿದ್ ಗೊತ್ತು ಮಲ್ಲೆ. ತೂಲೆ ತೂಲೆ ಕಡೆಗೆ ದಾದಿ ಗೇಮ್ಸ್ ಎಲ್ಲ ನಿಲ್ಸಿದ್ದಾರೆ. ಗೇಮ್ಸ್ ಎಲ್ಲ ಹೋಗ್ಬಿಟ್ಟು ದಾಲಜಿ ಕುಲೋದು ತಾಟಿ ಕೊಟ್ಟಿರ ಕಡೆ. ಹಾಂ, ದಾಲಜಿ ಕುಲ್ದಿ ಕಡೆ ಆಯ್ತು ಸರ್. ಓಕೆ, ಈರೊಂದೆ ಮಲ್ಲೊಲ್ಲಾರು ಈರಿಂಜಿನ ಮಲ್ಲ ಬಾಲೆ ಬರ್ತದೆ ಈ ಬಾಲೆನಾ. ನೆಕ್ಸ್ಟ್ ಇರು. ಓಕೆ, ಹಾಂ, ಒಂದೇ ಮಲ್ಲ ಮಲ್ಲ ದಾಕುಲು ಇರೆಗ್ ಆರೆ ಅವ. ಹಾಂ, ಇತ್ತೆ ಗೇಮ್ಸ್ ದಾದ ಪಂಡ ದಾದ ಅನ್ಕೊಡ ದೊಡ್ಡ ಎಂಜಿನ ಅನ್ಕೊಡು ತಟ್ಟೋಡ. ಹಾಂ, ತಟ್ಟಡ ಅಲ್ಲಿ ತಟ್ಟೋಡಿ ಅವರ ತಟ್ಟಲೆ ತುಕ. ವೆರಿ ಗುಡ್. ಹಾಂ, ಜೋರನ್ನ ತಾಟಿ ಕೊಟ್ಟು ತುಕ. ಅದೇ ಆಸೆ ಇಲ್ಲ ಅದಕ್ಕೆ ತಟ್ಟ ಜೋರ. ಹಾಂ, ರೆಡಿ. ತಿಂದು ಕೊಡಲಿ, ತಿಂದು ಕೊಡಲಿ. ಈ ತಾರೆ ಕೊಂಚ ಮನಸ್ಸಿಗೆ ಬೇಜಾರು ಯಾರ ಬರಲಿ. ಯಾನ್ ಅವೇ ಗೇಮ್ಸ್ ಗೊಬ್ಬಾವೆ ದಾದೆ ಗೊತ್ತುಂಡೆ, ದಾದೆ ಗೊತ್ತುಂಡೆ. ಒಂದು ಗೇಮ್ಸ್ ಯಾನ್ ತಂಡನೆ ಬಡಿದ ಗೊಬ್ಬ ಲೆತ್ತೆ ನಿಗುದೆಲ್ಲ ಬತ್ತು ಜಾರು. ವಿಷಯ ದಾದ ಪಂಡ ತಂಡನೆ ಬಡಿದಿ ನಿಂಚ ತಟ್ಟು ಏದು ಜಾಸ್ತಿ ಕೊಡ್ತು ಮುಟ್ಟ ತಟ್ಟುವೆರ ಅಗಲಿಕ್ಕೆ ಫಸ್ಟ್ ಪ್ರೈಸ್ ಗೊತ್ತಾಡೆ. ಬಚ್ಚಿಂದ ಬುಡೋಡು ಕಾರು ನೆಲಕ್ಕೆ ತಾಗೇರೆ ಜೋಕುಲ್ನ ಗೊತ್ತಾಡೆ. ದೆತ್ತು ಬತ್ತೋಡು ನಿಕ್ಕೆ ಟೈಮ್ ಲಿಮಿಟ್ ಇಜ್ಜಿ. ನಿಕಲಿಗೆ ಬಚ್ಚಿ ನೆಟ್ಟ ಮಾತ್ರ ಹೆಚ್ಚ ಬಡ್ದು ಪತ್ತೆ ಆಪುಜಿ ಗೊತ್ತಾಡೆ. ಅಂಡ ಯಾನ್ ರೆಡಿ 1 2 3 ಸ್ಟಾರ್ಟ್ ಪನ್ಪೆ. ಅಲ್ಪ ಬೊಕ್ಕ ಯಾನ್ ಪನ್ಪೆ ಮ್ಯೂಸಿಕ್ ಪನ್ಪುಂಡು. ಐಟ್ ಉಪ್ಪು ತಟ್ಟೆರೆ ಇಜ್ಜಿ ಗೊತ್ತಾಂಡತೆ. ಆ ಕಾರ್ ನೆಲಕ್ಕೆ ತಾಗಿರಿಜ್ಜಿ ಬಚ್ಚಿನ ಬುಡೋಲಿ ಜಾಸ್ತಿ ದಂಬು ಕಟ್ಟೊಚ್ಚಿ ಬೊಕ್ಕ ಕೋಲ್ಪು ಬತ್ತನ ಬಗ್ಗೆ ಎಲ್ಲ ಎಂಕಿನೇ ಬಚ್ಚಿ ರೆಡಿ ಅವೇ ನಿಕ್ಕುಲ್ ದಾದ. ಓಕೆ, ಇಂದೆ ಮಾದರಿ ಒಂಜಿ ಕೊಡ್ಲಿ. ರಡ್ಡ್ ಕೊರಚಿ ಒಂಜಿ ಜವೆ ಸುಮಾರು ಕೊಡ್ದು ಉಂಟೇರು ಬಾಬಾ. ಅಂಕ ಮೂಲು ಸೆಕೆ ಉಂಟೆ ಜನ ಬಾಲೆ ದೆತ್ತು ಬುಲ್ಯರು. ಓಕೆ, ಅಕಲೆಗ್ ಒಂಜಿ ಖುಷಿ ಆಡು ಮಾತೆಗೆ. ನೆಲ ಮುಟ್ಲೆ, ಬಲತ ಕೈ ಮಿತ್ತು, ಎಡತ ಕೈ ಮಿತ್ತು, ரெண்டு கையில சொட்டகு. நில முட்லே, பலத்த கை மித்து, இடத்த கை மித்து, பை சொண்டகு, நில முட்லே. காப் தேர் டூ லைட்டு. ವೆಜ್ ಮೇರೆ ಒರಿ. ಈ ವಿಡಿಯೋ ನಿಮಗೆ ಇಷ್ಟ ಆಗಿದ್ದಲ್ಲಿ ಲೈಕ್ ಮಾಡಿ, ಶೇರ್ ಮಾಡಿ ಮತ್ತು ಸಬ್ಸ್ಕ್ರೈಬ್ ಮಾಡಿ. Thanks for watching.